ಕ್ವೆಶನ್ ಕೇಳೋಡು ಬಂದೇನು ಒಂಜಿ 10 ಜನ ಬಂಡೆ ಮಾತಾಡೋ ಮನಸ್ಸು ನಂಚಿನ ಕಡೆದ ಪ್ರಶ್ನೆ ನಮ್ಮ ಸುನೀಲ್ ಶೆಟ್ರು ತುಳು ಚಿತ್ರಡ್ ಏಪ ಅಭಿನಯ ಮಲ್ಪುವರನ್ ಬಂದು ಆಯ್ತ ಒಟ್ಟಿಗೂ ಕುಡೊಂಜಿ ಗುಡ್ ನ್ಯೂಸ್ ಇರ ಅಭಿನಯ ಮಲ್ಪುವರನ್ ನಾಣಗ ಏನನ್ನ ಪಾಡುವೆ ಅಂದ್ರೆ ಐಕಲ್ ಹರೀಶ್ ಶೆಟ್ರು ಬಂಡೇರು ಆರ್ ಪ್ರೊಡ್ಯೂಸರ್ ಆಪೇರ್ಗೆ ಸೊ ನೆಕ್ಕೂರಿನ ಪ್ರೊಡ್ಯೂಸರ್ ಏರ್ಲ ಆಡಿ ಆನ್ ತುಳು ಪಿಕ್ಚರ್ ಮಲ್ಪುವೆ ಒಂಜಿ ನಮ್ಮ ಮಾತ ತುಳುನಾಡ್ದಕಲ್ಲಿ ಹೇಳ್ದ ಒಂಜಿ ಪ್ರಾಮಿಸ್ಗೆ ನೋಡು ಮಾತೇರ್ಲ ಅವು ಪಿಕ್ಚರ್ ವರಾಂಡಲ ತೂಪೇರು ಆಯ್ತ ದೊಡ್ಡ ನಮ್ಮ ಕಲೆಕ್ಟ್ ಮಲ್ತಿನ ನಮ್ಮನೆ ಜೋಕ್ಲೆಗ್ ಎಡ್ಯುಕೇಶನ್ ಹತ್ರ ಪಾಡೋದು ಅಂಚ ನಮ್ಮ ಪ್ರಾಮಿಸ್ ಮಲ್ತಾಡ ಐಶ್ವರ್ಯ ಉಪ್ಪಾಡು ಶಿಲ್ಪಾ ಉಪ್ಪಾಡು ರೋಹಿತ್ ಉಪ್ಪಾಡು ನಮ್ಮ ಈ ಮಾತ ಜೋಕುಲು ಮಾತೇರ್ಡಲ್ಲ ಆನ್ ಪ್ರಾಮಿಸ್ಗೆ ತೊನ್ವೆ ಮಾತೇರ್ಲ ಆ ಪಿಕ್ಚರ್ಡ್ ಒಂಜಿ ಪಿಕ್ಚರ್ಡ್ 100% ಉಪ್ಪುವೆ ಆಯ್ತಾ ಕಲೆಕ್ಷನ್ ನಮ್ಮ ದಾದಾಂಡಲ ಎಡ್ಡೆ ಕೆಲಸ ಮಲ್ಪೋಡು 100%. ಫಿಲ್ಮ್ ಇಸ್ ಅ ಫಿಲ್ಮ್ ಬಾರಿ ಪೊರ್ಲು ಪಾತೇರಿಯರ ಒಂಜಿ ಪಾತೇರ ಪಂಡೇರ ಒಂಜಿ ಕಲ್ಲಿಗೆ 10 ಪೆಟ್ಟು ಬುರುಣೊಂದಾಂಡ ಅವು ದೇವಸ್ಥಾನ ಬೊಪ್ಪುನ ಮುಟ್ಟಾಪುಣಿಗೆ ಸಾರ ಪೆಟ್ಟು ತಿಂದಂದ ಮಾತ್ರ ಗರ್ಭಗುಡಿ ಟುಪ್ಪುನಂಚಿನ ಶಿಲೆ ಆಪುಣಿಗೆ ಅಂಚಾದ ಆ ಸಾರ ಪೆಟ್ಟು ತಿಂಡಲ ಉನ್ನತ ಮಟ್ಟದ ರಾರಾಜೇಶ್ವರ ಅಂಚಿನ ಶಕ್ತಿ ಉಪ್ಪುನ ಒಂಜಿ ಬಂಟಾಗ ಮಾತ್ರ ಅಂಚಿನ ಪೆರ್ಮೆದ ಬಂಟೆ ನಮ್ಮ ಸುನೀಲ್ ಶೆಟ್ಟಿ ಕುಡೋರ ಸೊಲ್ಮೇಲ್ ಸದೈತ ಮಲ್ತೊಂದು